Hi guys, welcome back to my YouTube channel. ಮಾತ ಎಂಚಲಾರ ಬುಕತಲೆ ಮೆಹಂದಿ ಪಣ್ಣನ ಬೇಗ ಮೆಹಂದಿ ದೇವಿ ಅಂಚಲಾತ ಕೆಂಪಾತಿದ್ವಿ ತನಗ ಕೆಂಪಾಪುಂಡು ಎಂತು ಮೂಡೆ ಮೈಸೊಂದುಲ್ಲೇರು ಬಲ್ಲಿ ಅಲ್ಪ ದಿಕ್ಕೆಲ್ಡೆ ಮೈಸೊಂದುಲ್ಲೇರು ಮೂಡೆ ದಾಯಪಂಡ ಮಸ್ತ್ ಜನ ಕಾವಡ್ದ ಮಲ್ಲ ತುಂದೂರು ಅವು ಮಸ್ತ್ ಗ್ಯಾಸ್ ಪೋಪುಂಡು ಐಕೋಸ್ಕರ ದಿಕ್ಕೆಲ್ಡೆ ಜೀವದಿಲ್ಲೇರು ಅಲ್ಲ ಮೂಡೆ ತಿಕ್ಕೆಲ್ಡೆ ದಿಕ್ಕಿದ್ದು ತಿಂದಿಲ್ಲೇರು ಸ್ವಲ್ಪ ಕಣಕ್ ಕಟ್ಟೊಂದುಲ್ಲೇರು ಬೇಡ ಮಲ್ಪೊಯ್ ತೊಂದರೆ ದೀತೇರು ಬೊನ್ನೆ ಪೂಜಿದವು ಕರಿ ಆಪುಂಡು ಕಂಚದ ಒಂದು ನೀರು ಬೆಚ್ಚಾವಡು ನನ್ನ ಮೂಡೆ ಬಾ ದಿಯೋಡು ಹತ್ರ ದೀತೇರು ಚೂರು ನೀರು ಬೆಚ್ಚಾವಡು ಆತನ ಈಗ ಮೂಡೆ ತೆಕ್ಕು ಮೂಡೆ ತೆಕ್ಕು ದೀಕ ಬುಕ್ಕ ಆತನ ಬೆಚ್ಚಾಪುಂಡು ಎಂಪೊಟ್ಟು ಬರ್ಸ ಬೈದು ಕಾಣುವಲ್ಲಿ ಬರ್ಸ ಚೂರು ಬಸ್ ಚೂರು ನಿಂತ್ಕೊಂಡಿತ್ತೆ ತಾದ ಪುಣ್ಯ ಗುಂತುರಿ ರೆಡ್ಡೆ ಜನ ಅಲ್ಪ ಹಾಕು ನೀರು ಕೂಡ ಇರ್ತದೆ. ತುಲೆ ಮೂಡೆ ಮೂಡೆಗೆ ತಪ್ಪ 10 ಮೂಡೆಗೆ 200 ರೂಪಾಯಿ ಒಂದು ಇತ್ತು. ಆಯ್ತಾ? ಪೋಯರ ಒಂಜಿ ಬಸ್ ಬತ್ತಲ್ ಗಲೇಜ್ ಅದು ಪೋಟು ಪೋ ನೀರು ಎರ್ಚಿತ್ತು ಬಸ್ ಬತ್ತಲ್ ನಮಕ್ಕ ಬರೆ ಇನ್ನೇ ಸುರತ್ರ ಬಸ್ ಪಾಯ್ತೇದೆ ತುಲೆ ಮೂಡೆ ಮೈತೊಂದಿಲ್ಲ. ಮೆತ್ತಾನೆ ಹುಚ್ಚಿಯರು ನನ್ನ ಬೇಯಡು ഒരു ಚಿನ್ನು. ಗಮ್ಮತ್ತು ಪಂಡಗಂಚಿನ ಬೇಲಿನ ಬೇಲೆ ಇಲ್ಲಿ ಬೇಲೆ ಉಂಟು ಎಂತ ಬಚ್ಚಿದ ಪೋಪುಂಡು ಅಂಚೆ ಇಂಚೆ ಕಜಿಪ್ಪು ಗಮ್ಮ ರೆಡಿ ಮಂತೊಂದಿಲ್ಲ ತಾರೇ ಪೇರು ಉಂಡಿಲ್ಲೇರು ನನ್ನ ಇತ್ತೆ ಸುಕ್ಕಾಯನ್ ಮನ್ಪೊಡು ಇತ್ತ ಮಾತಾರೆ ಗೊತ್ತಿಗೆ ಬಚ್ಚುಂಡೆ ತಾ ಸುಕ್ಕಾಯನ್ ಬೇಕು ಸುಕ್ಕಾಯನ್ ಬೇಗ ಬೇಗ ರೆಡಿ ಬಂದು ದಿಪ್ಪಿಲ್ಲ ಬಂದಿದೆ. ನಾನು ಒಂಚೂರು ರೆಡಿ ಬಂದ್ರೆ ಬಂದೆ ಸುಕ್ಕ ಮಂತ್ ಪೂರ ಮಂತದ್ದು ಪೂರ ಪೊಡಿ ಪರ ಮಂತಾನೆ ಪರಪ ಮಂತಿಗೆ ತುಲೆ ಮಸಾಲೆ ಪೂರ ರೆಡಿ ಮಂತಿದ್ದೆ ಫುಲ್ಲು ಕೋರಿ ನೀರುಳ್ಳಿ ಪೂರ ಮೂರ್ತಿತ್ತ ನಾನು ರೆಡಿ ಮನ್ಪುರ ಮಾತ್ರ. ನಾನು ಕೋರಿನ ಬೇಯ್ಯರ ದಿತ್ತೆ ನಾನು ಬೇಯ್ಯರ ಬುಕ್ಕ ಮಸಾಲೆ ಪಾಡು ಚೂರು ತರೆ ಬಾರ್ದನ್ನಾಗ ಸುಕ್ಕ ರೆಡಿ ಬೆಗರದ ಪೋಂಡು ಬಚ್ಚಿದೆ ಪೋಂಡು ಅಂತಿಂತು ಒಂದು ಮಸಾಲೆ ಪೂರ ಪಾಡ್ದಾನೆ ಸುಕ್ಕಗ ನಾನು ಚೂರು ತಾರೆ ಪಾಡ್ದಾನಾಗ ರೆಡಿ ಆಪುಂಡು ಸುಕ್ಕ ಪೊಡಿಂಡು ಗಮ್ಮತ್ತೊಂದು ಪಣ್ಪಣೆ ಮಾತ್ರ ಮಣ್ಪುರಿ ತಿಂದು ಬೇಲೆ ನನ್ನ ಬೇಲೆ ಉಂಟು ಪಾತ್ರ ಬರೋದಕ್ಕೆ ಉಂಟು ಚೂರು ಜೊತೆ ಬೇಗ ಸುಕ್ಕಾರ ಮಂತು ಸುಕ್ಕ ರೆಡಿ ಅಂಡ್ ಅಂತಿಂತು ಮಲ್ತದಂಚಾಂಡ್ ಎಂಚಾತ್ರಿ ಗೊತ್ತಿಜ್ಜಿ ಮಲ್ತ ಬುಡಿಯ ಮಸಾಲೆ ಅಡಿಗೆಲ್ಲ ಮಣ್ಣು ಬಂತೆ ಅಂತೀನಿ ಮಂತೆ ಮಲ್ತ ನನ್ನ ಬುಕ್ಕ ಬೇಗ ಟೇಸ್ಟ್ ಮಾಡು ಚಿಂಡು ಅಂಚೆನೆ ತುಲೆ ಏತ್ ಬೇಗ ಗಂಟೆ ಒಂದ್ಲ ಬರ್ತೇನೆ ಕಾಂಡೆ ಶುರು ಮಂದ ಮೇಲೆ ಆತಿನ ಹೆಚ್ಚಿ ನಾನು ಚೂರು ಸಾರು ಅವರು ಕಜ್ಜಿಪಾಯರು ಉಂಟು ಕಜ್ಜಿಪುರ ಚೂರು ಬಾಜಾಲ ದೆಕ್ಕೆರುಂಟು ಚೇ ಅಡಿಗೆ ಮಣ್ಬಿಡಂತ ಮಸ್ತ್ ಬಾಜಾಲ ಹಾಕ್ತು ತುಲೆ ಅರಪು ಕೊರುತ್ತೆ ನಾನು ಆಗಲೇ ಮನ್ಪೆರ ಮಾತ್ರ ಮೇಲೆ ಕಜ್ಜಿಪ್ಪು ಅಂತೂ ಚೂರೆ ಕೋರಿ ಪಡೇನೆ ಚೂರೆ ಪಾಡ್ದಿದ್ದ ಪಂಡ್ರೆ ಸೆಟೆಲ್ಲ ಕೋರಿ ತಿನ್ಪುಚಿರುಂಟ ಕಾಲಿ ನಮಕ್ ಸಾರು ಮಾತ್ರ ಪಡೇನೆ ಮೂಡೆಗೆ ಸಾರಂತೂ ಮಸ್ತ್ ಪಡಜ್ಜಿ ಕಜಿಪ್ಪು ಅಂತ ಮಸ್ತ್ ಬಂದಿರು ಚಿತ್ತೆ ನನ್ನ ಮೂಡೆ ಪೂರ ಮೂರುಂಡು ಚೂರು ಮೂಡೆ ಆತನೆ ಮೂಡೆ ತಿತ್ತೀರಿ ಬೆಚ್ಚುಂಡು ಕಾಯಿ ಬುಕ್ಕ ಮೂರ್ದು ಪೂರ ದಿಯೋಡು ಕಪ್ಪ ಅಂತೂ ಗಂಟೆಲ್ಲ ಒಂದು ಬತ್ತಿದ್ದೆ ಯಾಪ ಕಡೆ ಶುರು ಮಂತಿದ್ದ ಐತು ಊಟಲ ಆತಿನೇ ಇಜ್ಜಿ ಬಂತಿಂತ ಆಂಡ್ ಬೇಲೆ ಪೂರ ನನ್ನ ಮೂಡೆ ಮೂರ ಮಾತ್ರ ಪೂರ ಬುಕ್ಕ ರೆಡಿ ಮನ್ಪೊಡು ದೇವೇಗ ಪೂರ ರೆಡಿ ಮಂತಿತ್ತೀರಿ ಫುಲ್ ಪರ್ದಾತಂಡೆ ಯಾನಂತೂ ನನ್ನ ಕೈ ಮಿಗೆರದಾಲ್ ಪೋತಿನಿ ಇಜ್ಜಿ ದಾಯಪಂಡ ಫ್ರೆಶ್ ಅಪ್ ಆತಿಜ್ಜಿ ದಾಯಪಂಡ ಫ್ರೆಶ್ ಅಪ್ ಆಂಡಲ ವೇಸ್ಟ್ ನಮ್ಮ ಈ ಬೇಲೆ ಪೂರ ಮನ್ಪುಡಗೆಂತು ಬೆಗಾರ್ದು ಪೂರ ಹೋಗ್ಬಿಡು ಅಂಚದು ಕಾಣ್ಲಿಕ್ಕದು ಫ್ರೆಶ್ ಅಪ್ ನಾನು ಹುಂಡಿತ್ತು ಬೇಲೆ ಪೂರ ಆಡೋದು ಬೇಲೆ ಪೂರ ಐಬಕ್ಕನೆ ಫ್ರೆಶ್ ಅಪ್ ಹಾಕಂದಿತ್ತೆ ಅಂಚೆ ಇರ್ತಾ ಫ್ರೆಶ್ ಅಪ್ ಆದ ಬರೋಡು ಫುಲ್ ಬೆಗಾರ್ದು ಪೋತುಂಡು ಬುಕ್ಕ ಫ್ರೆಶ್ ಅಪ್ ಆಡು ಬುಕ್ಕ ಮುಡುಗು ಮುಡುಗ ಅದ ಪೊರ್ತಲ ಅಂಡು ಕಚ್ಚಿ ಪೂರ ಆಂಡಂತು ಬಾ ಗಮ್ಮತ್ತಂದು ಪಣ್ಪುಡೆ ಮಾತ್ರ ನಮ್ಮ ಇಟ್ಟುಂಡಿ ಎತ್ತು ಬೇಲೆ ಬುಕ್ಕದಲ್ಲ ಮಸ್ತ್ ಬಗ್ಗೆ ಮನ್ಪೆರ ಪೋತಿಜ ಮಂದಿಜ ಚೂರು ಸಿಂಪಲ್ ಆದ ಮಂದ ಈ ಸಲ ಅದು ದಾಲಿಜ್ಜಿ ಮುಂದಿಜ ಬುಕ್ಕ ಮೂಡೆ ಅಂತ ಪಣ್ಪುಡೆ ಬಡ್ಚಿ ನಾನು ಇತ್ತೆ ಸುರು ಮಾತ್ರ ನಾನು ಕೆಲವರೆ ಪುರ ದಸರಾ ಮುಟ್ಟಲ್ಲ ಮೂಡೆನೆ ಇಪ್ಪುಂಡು ನಮ್ಮಲ್ಪ ಚೌತಿ ಮುಟ್ಟ ಬರ್ಪುಂಡು ಪೋಯ್ಸ ಚೌತಿ ಮುಟ್ಟಲ್ಲ ಮೂಡೆನೆ ಇತ್ತಂಡು ದಿನೋಲ ಕೆಲವೆಲ್ಲ ಲಂಚಿ ದಸರಾ ಮುಟ್ಟ ಮೂಡೇನೆ ಅಂತ ಬುಕ್ಕ ಎಡ್ಡೆಲ್ಲ ಮೂಡೆ ತಿಂಡ್ರೆ ಖುಷಿ ಆಗ್ಬಿಡು ಕೊಡು ಸಾರ್ತಟಿಗೆ ಅಪ್ಪ ಜಾಲಿ ಫ್ರೆಶ್ ಅಪ್ ಆದ ಬರ್ಬೇಕು ಫಸ್ಟಿಗೆ ಬುಕ್ ನಮ್ಮ ರೆಡಿ ಬರ ಮಂತದಿಕ್ ಫ್ರೆಶ್ ಅಪ್ ಆದ ಬತ್ತೆ ನನ್ನ ಮೂಡೆ ಮುರುಗನಮ್ಮ. ಉಂತುದೆ ಕಟ್ ಮಂತೊಂದುಲ್ಲೆ ಕಟ್ ಕಟ್ ಮಂತದ್ದು ಪಾಡುವ ಕಟ್ ಮಂತ ತುಲೆ ಇದು ಮೂಡೆ ಕಟ್ ಮಂತಿದೆ ನನ್ನ ತಿನ್ಕ ಅಂಚೆನೆ ಮಸ್ತ್ ಐಟಮ್ ದಾಲ ಮಂತಿಜೆ ಕಜಿಪು ದಾಯ ಪಂಡ ಪೋಯಿ ವರ್ಷ ಅಂಚೆನೆ ನಾನ್ ವೆಜ್ ದಟ್ಟಿಗೆ ತರಕಾರಿ ಎಲ್ಲ ಮಂತಿತ್ತು ಅದ ಕಡಲೆ ಮಣ್ಣಲ್ಲಿ ಬುಕರಡು ಮುಜ್ಜಿ ಬಂದು ತರಕಾರಿ ಅಂಚೆ ಮಸ್ತ್ ವೇಸ್ಟ್ ಆದಿತ್ತು ಈ ಸಲ ಬಂದು ಬಿಡ್ತೇನೆ ದಾಳಿಜಿ ಸಿಂಪಲ್ ಅದು ಮಂತನೇ ಯಾವ ದಾಳ ವೇಸ್ಟ್ ಬಂದು ಬಿಡ್ತದೆ ಸಿಂಪಲ್ ಅದೇ ಬಂದ ಅಂಚಿತ್ತೆ ನನ್ನ ತಿಂದ್ರೆ ಪೋಯಿ ಮುಡೇನು ಬಡಲ ಒಂದುಂಡು ಎಕಡೆ ಕಾಂಡಿ ಚಾಪರ್ ಎತ್ತ ಮುಡ್ತೀನಿ ಯಾರು ತಿನ್ಪುಣೆ ಅಂಚಿದೆ ಇಂಕ ಬಡ ತಿನ್ಪೆ. ಕಜಿಪುರ ಚೂರೆ ಖಾರ ಉಂಟು ಭಯಂಕರ ಖಾರ ಜಾಸ್ತಿ ಕಾಸ್ತಿ ಖಾರ ತಿಂಬಿಜಿ ಚೂರು ಚೂರೆ ಮುಕ್ಕ ತಿನ್ನೋದು ಮುಳಂದು ಕಾಸಂತೆ ಆಪ ನಮ್ಮ ಮೂಡೆ ಬಂತು ದಿನ. ಮೂಡೆನ ಕೋರ್ದ ಕಜಿಪುರ ಕಂಡು ಬಿಡ್ತಿ ಕಾಂಬಿನೇಷನ್ ಉಂಡು. ಆಮೇಲೆ ತರಕಾರಿದ ಬಾಟ್ಲಿಗೆ ಗೋರಿಯನ್ನ ಮಾತ್ರ ಅಭಿಜಾನ ಅಂಚೆ ಇಡ್ಲಿ ಸೇಮೆ ಪೂರ ಕೋರಿ ಫಸ್ಟ್ ಬರ್ತದೆ ಬಡಲಾವ ಉಂಟು ಬೇಗ ಬೇಗ ತಿನ್ನೋದಲ್ಲ. ಚೇನಿಕಲ್ ಬಾರಿ ಗಮ್ಮತ್ತು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಬಿಡಿ ಇದು ಪೂರ ಒಂಥರ ಸ್ಪೆಷಲ್ ಪೂರ ಚೇನಿ ಪೂರ ಬಿನ್ನೆರ್ ಪೂರ ಉಪ್ಪೇರಿ ಕೆಲವರು ಇಲ್ಲಾಡು ನಮ್ಮಿಲ್ಲಾಡು ವರ್ಷ ಉಪ್ಪೇರಿ ಈ ಸಲ ನಮ್ಮ ಏರೆಲ್ಲ ಇಜ್ಜಾದ ಸಿಂಪಲ್ ಆದ ಮಂತೇನೆ ರಾತ್ರಿ ಗೌಜಿ ತಲ ಮಂತಿಜಿ ಈ ಸಲ ನನ್ನ ಅಂಡ ಬರ್ಪಿ ಅರ್ಸಾಗ ನನ್ನಂತೂ ಪರ್ಬನೆ ಆಯ್ತಾ ಬರೋದುಂಡು ಚೌತಿ ಅಂಡ ಬುಕ್ಕ ದಸರಾ ದೀಪಾವಳಿ ಪೂರ ಅಂಚೆ ಒಂದು ಇಂಕಲ ಅಲ್ಪ ಮೊಸರು ಕುಡಿಕೆ ಅಲ್ಲ ನನ್ನ ಎಲ್ಲ ನಾವು ಬೇಗ ಗೌಜಿ ಗೌಜಿ ನಮಗೆ ದೊಮ್ಮರ ಕಟ್ಟ ನಮ್ಮ ಎಲ್ಲ ನನ್ನ ಬೇರೆ ಬರ ತೋಡ್ದು ಅದು ಪರ್ಸ ಮಾತ್ರ ಬರ್ರೆ ಬಲ್ಲಿ ನೀ ಕಾಣೆ ಬರ್ಸ ಬೈದಿನಿ ಚೂರು ಚೂರು ಒಂದು ಪೆನ್ನೆ ಬಲ್ಲಿದಿಲ್ಲ ಈ ಸಲ ತೋಡ್ತದೆ ಚಾ ಅಂಚೆನೆ ಈ ಲಾಗ್ ರೆಂಡ್ ಮಂತೊಂದಿಲ್ಲ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe like share bye.